ಸಂಕ್ಷಿಪ್ತವಾದ ಮೂರಿ ದೈವಲು ಒಂದು ಪಂಡ ದಾದಾಂದು ಪಲ್ಲೆ ಐದು ಬೊಕ್ಕ ನಮ್ಮ ಅಂದೇತ ಬಗ್ಗೆ ಸಮಗ್ರವಾದ ವಿಚಾರ ಮಂತೊಂದು ಪೊಯ್ ಮೂರಿ ದೈವಗಳು ಅಂದರೆ ಏನು ಅತ್ತಂಡ ಮೂರಿ ದೈವಲ್ ಪಂಡ ದಾದ ಮಾತ ತುಳುವ ಬಂಧುಗಳಿಗೆ ಸೊಲ್ಮೆ ಪನೊಂದು ಯಾನು ಎನ್ನ ಒಂಜಿ ತೆರೆಯುಗೇನಾಗ ತಿಕ್ಕನಂಚಿನ ಪರಿಧಿ ಮುಟ್ಟ ಪಾತಿರ್ರೆ ಸಾಧ್ಯ ಉಂಡು ದಯಪಂಡ ಒಂಜಿ ಪೀಠಿಕೆ ಮಾತ್ರ ಯಾನು ಗೆತ್ತಿದ್ದು ಬಾಡ್ದಿನಿ ನೆಟ್ಟು ನನಲಾತ್ ಅನ್ವೇಷಣೆಗಳು ಬುಕ ಐನ ಒಂಜಿ ಒಂದು ಇಂಚ ಅಂದು ಒಂದು ಪನೋಡು ನನ್ನಡ ಮಸ್ತ್ ದುಂಬು ಪೋಯರೆ ಸಾಧ್ಯತೆಗಳಿತ್ತನಂಚಿನ ವಿಷಯ ಮೂರಿ ದೈವಗಳು ಪಂಡ ದಾದ ನಂದು ಕೆನ್ನಾಗ ಯಾನ ಐನು ಸುರುಟು ಪನೋಡಾಪ್ಟು ಎನ್ನ ಕ್ಷೇತ್ರ ಕಾರ್ಯ ಇಪ್ಪು ಅನ್ವೇಷಣೆ ಇಪ್ಪು ಐನ ಆಧಾರಡ್ ದೈವಗಳು ಒಂದು ಪನ್ಪುನೇನಿ ಯಾನ ಐನು ನಿಘಂಟ್ ಮಲ್ತೆ ಪಂಡ ಒಂದು ಖಾಲಿ ಒಂಜಿ ಓ ಆಯುಧನ ಅತ್ತಂದ ಒಂಜಿ ಪ್ರತಿಮೆದ ಅಂದುವ ಅವು ದಾಲಾತ್ ಒಂಜಿ ದೈವಗಳು ದೈವ ಸಂಕಲ್ಪ ನೆಟ್ಟು ಒಂಜಿ ದೈವದ ಸಂಕಲ್ಪ ಒಂಜಿ ಮೂಲ ತುಳುತ್ತ ನೆಲತ್ತ ಆರಾಧನೆ ಅನ್ನೊಂದು ಪನ್ಪು ನಾವು ಎಂಕ್ ತೋಚಿದ ಬತ್ತನ ಒಂಜಿ ಸತ್ಯ ಪಂಡ ಈತ್ ತಿಕ್ಕಿಗೆ ಯಾನ ಪೋದು ಐನ ತೂದೈನ ವಿಷಯನ ಐನ ಪಾಡ್ದನನ್ನು ಮಾತ ವಿಶ್ಲೇಷಣೆ ಮಂತದನಗ ಆಂಡ ಒಂದು ದೈವಾರಾಧನೆದ ಈತ ಸಮಯದ ಸಂಶೋಧಕರ್ನ ಗಮನಕ್ಕೆ ದಾಯ ಯಾ ಒಂಜಿ ಆಕ್ಲ ಇನ್ನು ಗುಮನ ಮಲ್ತಿಚೇರು ದಾಯ ಏನಂದು ಪಂಡ ಐನ ಬಗ್ಗೆ ಒಂಜಿ ಮಾಹಿತಿದ ಕೊರತೆ ತನ್ನಾತಿಗೆ ವರ್ಷ ವರ್ಷ ಕರಿನಾಗ ನಾತ ಹಿರಿಯಕ್ಲು ಪನಂದೇನ ಅದಾದನ ಅದವು ಬರಿಕ್ ಆದ್ಬೋತನು ಆ ಬರಿಕ್ ಬುರ್ನೆಡ್ದಾದನ ಏರೆಗ್ಲ ಅವು ಒಂಜಿ ನೆಗತ್ತದು ತೋಜಿಜಿ ಅಪಂಡ ಒಂಜಿ ವಿಶಿಷ್ಟವಾಯಿನ ಒಂಜಿ ಉಂಡು ಸಂಗತಿ ಪನ್ಪುಣ ಏರೆಗ್ಲ ಗುಮನಗೆ ಬಯಚಿ ಅಂಚಾಯಿ ನೆಡ್ದಾದರ ಅವು ಅನ್ವೇಷಣೆಗೆ ತಿಕ್ಕದಿಜಿ ಅವೇ ಪಾಲ್ತಾಡಿದಾರನ ವಿಷಯ ಪನ್ನಾಗ ಯಾನು ಒಂದು ಗೊತ್ತಾಯಿ ನೆಡ್ದ ಬಗ್ಗೆ ಈ ಬಗ್ಗೆ ಏರಲ್ಲಂದು ಮಲ್ತೆರನಂದು ತೂನಾಗ ಯಾನ ಪಾಲ್ತಾಡಿದಾರನ ಜನಪದ ಕುಣಿತಗಳು ನೆಟ್ಟು ಯಾನು ಈಂದಿನ ಪ್ರಸ್ತಾಪ ಮಂತ್ರಿನು ತೀಯ ಆರು ಸಾಧಾರಣ ಯಾನು ಪೋಯಿನ ಅವೇ ದೃಷ್ಟಿಡ್ ಪೋತೇರ ಅಂಡ್ ಅರಿಗೆ ಪಾಡ್ದನದ ಪೂರ್ತಿ ಪಾಠ ತಿಕ್ಕದಿಜಿ ಅಂಚಾದಾರ ಬಹುಶಃ ಐನ ನಲಿಕೆಗಳು ನನಕ್ ಸೇರ್ಸಾದ್ ಬಿಡಿಯೇರ ಅವು ಯಾನಾರು ಪಾಡ್ದನಾರು ಕಲೆಕ್ಟ್ ಮಲ್ತನೇನು ತೂತೆ ಯಾನು ಮಂತನ ಪಾಡ್ದನದ ಒಂಜಿ ಎಲ್ಲಿಯ ಭಾಗ ಇಟ್ಟು ಉಂಡು ಪಂಡ ಆರು ಯಾನ್ ತೂಯಿನ ದೃಷ್ಟಿಡೆ ಯಾರು ತೂತೇರು ಅಂಡ್ ಅರಿಗೆ ಪಾಡ್ದನ ಪೂರ್ತಿಯಾದ ತಿಕ್ಕಂದ್ರೆ ಮಾಕಿ ಮೌಖಿಕ ಎಂಕ್ ತಿಕ್ಕನಂಚಿನ ಮೌಖಿಕ ಮಾಹಿತಿಗಳು ತಿಕ್ಕಂದ್ ನೆಡ್ದಾದರ ಅವು ಆಡೆಗೆ ಒಂಜಿ ಸ್ಥಗಿತ ಅನ್ನೋದು ತೋಜುಂಡು ಅಂಡ ಎಂಕ್ ತಿಕ್ಕನ ಪೂರಂದೇನು ಬಂತದನಗ ಅವು ಒಂಜಿ ದೈವಾರಾಧನೆನಿ ಪಂಡ ಅವೇ ಒಂಜಿ ಉಪ ಒಂದು ಅತ್ತವು ಅವೇ ಒಂಜಿ ಆರಾಧನೆ ಪ್ರತ್ಯೇಕವಾದ ಅವೇ ಒಂಜಿ ಪ್ರಕೃತಿನ ಮನ್ಪುಣಂಚಿನ ದೈವೋಗ್ಲೇ ಅವು ದೈವೋಗ್ಲೇ ಪ್ರಕೃತಿನ ಮಡಕೆದ ಸ್ವರೂಪಡ್ ಏನಲ್ಪ ದೈವ ಅಂತ ಈ ಮಡಕೆ ನಂದು ಬನ್ನಾಗ ಎಂಚ ಆಂಡ್ ನಂದನ ನಮ್ಮ ಆಧುನಿಕ ನೆಕ್ ಬನ್ನ ಕಲಶದ ಅಂದು ಆಂಡ್ ಅಂಚಾದ ಅವು ಅವಳು ಒಂಜಿ ಬೆರಕೆ ಐನ್ ಹಿಡ್ದಾದರ ಐನ ಆ ಮೌಲ್ಯ ನಿಜವಾಯಿನ ಒಂಜಿ ವಾಸ್ತವ ಬುಕಲ ಆರಾಧನೆ ನಡತುಂಡು ಖಂಡಿತವಾದ್ಲ ನಡತುಂಡು ಆಂಡ ಅವೇ ಒಂಜಿ ಪರಿಪೂರ್ಣವಾಯಿನ ಆರಾಧನೆ ನಂದು ಮಾತ್ರ ಪನಿಯರ ಸಾಧ್ಯ ಇಜ್ಜಿದೆ ಪಂಡ ಒಂಜಾತ್ ಜಾಸ್ತಿ ಆರಾಧನೆ ಆಪುನವು ಪಂಡ ಐನ ಪೂರ್ತಿ ಕ್ರಮಕ್ಕಳು ಆಪುನಂಚಿನ ಜಾಗಗುಲ್ಲ ಒಂಜಿ ಎಲ್ಲಿಯ ಮಟ್ಟಡ್ ಸಾಂಕೇತಿಕವಾದ ಐನ ಒಂಜಿ ಅರ್ಧ ಭಾಗ ಆಪುನಂಚಿನ ಜಾಗಗಳೆಲ್ಲ ಯಾನ್ ಸಂದರ್ಶಿಸಾದೆ ಅಂಚೆಪ್ಪುನಾಗ ಬಹುಶಃ ಐಡ್ದೆಲ್ಲ ಜಾಸ್ತಿ ಇತ್ತು ತಿಪ್ಪತ್ತ ಒಂದು ಸಾಮಾನ್ಯ ವಾ ಪ್ರದೇಶ ಮತ್ತೆ ದಕ್ಷಿಣ ಕನ್ನಡ ಉಡುಪಿ ತಂಡ ಕಾಸರಗೋಡು ಈ ಮೂಜಿ ಜಿಲ್ಲೆ ಪರಿಧಿಲ್ಲ ಉಂಡ ಉಂಡು ಖಂಡಿತವಾದ್ಲ ಉಂಡು ಆಡ ಉಡುಪಿ ಜಿಲ್ಲೆಗೆ ಬಂದಾಗ ಅವಿನ ಒಂಜಿ ಸ್ಥಿತಿ ಅಂತಾರ ಬಂಡ ವ್ಯತ್ಯಾಸಗಳು ತೋಚುನು ಬಹುಶಃ ಒಂದು ಅವು ಏನಂದು ನಿರ್ಧರಿಸಾರ ಕಷ್ಟ ಉಂಡು ತೂಡಾತೆವು ದಾದಂದು ಆಂಡ ಆ ಒಂಜಿ ಸಾಲ ಇಂಕ್ಲ ಕುಂಬ್ಳೆ ಸೀಮೆ ಏನಂದು ಬಂದಾಗ ನಮ್ಮ ಈ ಇತ್ತೆದ ಒಂದು ದಾಲೆಜ್ಜಿ ಒಡೆ ನಮ್ಮ ಈಶ್ವರ ಮಂಗಿಲ ಉಲೇಖ ಪಡುಮಲೆ ಪೂರ ಕುಂಬ್ಳೆ ಸೀಮೆ ಕರ್ನಾಟಕ ಇತ್ತೆ ನೆತ್ತ ಲೆಕ್ಕ ನಮ್ಮ ತುಳುನಾಡದ ಕುಂಬ್ಳೆ ಸೀಮೆ ಪಂಡಾಗ ಆ ಬರೀಟೆ ಪೂರ ಯಾನ ಇಂಚ ಬಣ್ಣ ಇಂಕ ತಿಕ್ಕಿನಂಚಿನ ಪಾಡ್ದನಾಡು ಬರ್ಪುನಂಚಿನ ಜಾಗಗಳೇನು ನಾಡೊಂದು ಪೊಯೆ ಐನ ಇತ್ತೆದ ಪುದರ್ಗಳ ಒಂಜಿ ಚೂರು ವ್ಯತ್ಯಾಸಗಳುಂಡು ಬೊಕ ದಿಕ್ಕುಗಳು ಐತೆ ಒಂಜಿ ತೆನ್ಕಾಯಿ ಹಿಡು ತೂನಾಗ ಅಂಚ ತೋಚಿಂಡು ಆ ದಿಕ್ಕುಗಳನ್ನ ಆಧಾರಡಿ ಅನ್ನಾಡೊಂದು ಪೊಯೆ ಅಪ್ಪಗ ತೂನಾಗ ಸಾಧಾರಣ ಈ ಕಾವು ಈ ಸೈಡ್ ಕೇರಳ ಪುತ್ತೂರುಡು ಕೆದಂಬಾಡಿ ಈ ಜಾಗಡ್ ಮಾತ ತಿಕ್ಕಡ್ಲ ಉಂಡು ಬಹುಶಃ ತುಂಬು ಬೇತೆ ದಿಕ್ಕಡಿ ಇತ್ತು ದಿಪ್ಪು ಐನ ಒಂಜಿ ದಾದಂದೆ ಗೊತ್ತು ಚಂಡ ಸರಿ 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 ಬಾರಿ ಒಂಜಿ ವಿಶೇಷವಾಯಿನ ಬೊಕ್ಕ ಬಾರಿ ಇರ್ ಪಲ್ಲೆಕ್ಕನೆ ತುಂಬ ದಕ್ಕಲು ಬಾರಿ ಭಕ್ತಿ ನೆಟ್ ನಮ್ಮೊಂದು ಆರಾಧನೆ ಮತ್ತು ಮತ್ತು ಪೇರು ಇತ್ತ ದಕ್ಕಲೆಗೆ ಅವು ಗುಮನಾಗ ಒಂಜಿ ಅಧ್ಯಯನ ಮನ್ಪುನಕ್ಲೆಗಲ್ಲ ಆರಾಧನೆ ಮನ್ಪುನಕಲ್ಲ ಅದಾದ್ರೆ ಒಂಜಿ ಕಾರಣ ನಡವಂತೆ ನಮಕ್ ಬೊಲ್ಪುಗು ಬತ್ತದು ಪಂದು ಅಂಡ ಇನಿಕ್ಕೆಲ್ಲ ಆರಾಧನೆ ನಡತು ಉಂಡು ಮೂರಿ ದೈವಲೆಗ್ ಸರಿ ರಾಜೇಶ್ ಇತ್ತೆ ಮೂರಿ ದೈವಲು
ಈರು ನೆತ ಅಧ್ಯಯನ ಮನ್ಪರೆ ಪಿದ್ದಾಟ್ನ ಹಿನ್ನೆಲೆ ದಾದ ನಲ್ಪಡ ಶುರು ಮಾಡ್ಬೋದಮ್ಮ ಒಂದು ಪಂಡ ಒಯ್ಕೋ ಒಂಜಿ ಪೋಯಿನ ಹೇಗೆ ಓ ಒಂಜಿ ತಿಕ್ಲೆಕ್ಕ ಎನ್ನ ಕತೆ ದಾದ ಪಂಡ ಯಾನು ಸೃಜನಾತ್ಮಕ ಬರವಣಿಗೆನೆ ನಾಟಕ ಅವಡು ಕಾದಂಬರಿ ಕತೆ ಇಂಚೆನೆ ಎಂದು ಮಲ್ತೊಂದು ಪೋಯಿನೆ ತುಳುಡ್ಲ ಕನ್ನಡಡ್ಲ ಆಂಡ ಇಂಕೊಂಜಿ ಅಧ್ಯಯನ ಆಸಕ್ತಿ ನಂದು ದುಂಬುಡ್ದ ಇತ್ತನು ಒಂಜಿ ವಿಷಯದಾದ ನಂದು ದಯಪಂಡ ತುಳುನಾಡ್ದ ಒಂಜಿ ಆಕರ್ಷಣೆ ಲಂಚಿನವೆ ಯಾನು ಸಾಧಾರಣ ಮಾತ ಇಂಕ್ಲ ನೆರೆ ಕರೆತ ಮಾತ ದಿಕ್ಕಳ ದೈವ ಕೋಲ ನಿಕ್ಕ ಮಾತ ಪೋಯಿನಾಲು ಮಾತ ತೂ ಒಂದಿತ್ತು ನಾಲು ಆಂಡ ಯಾನೈತಿ ಈ ಸಂದರ್ಭದ ವಿಶೇಷವಾದ ನೆನಪು ಮನ್ಪುಡು ದಯಪಂಡ ಒಂಜಿ ಕೆಲವು ಮಾತ ನಮ್ಮ ಒಂಜಿ ಪಂಡ ಒಂಜಿ ಅಂಚಾವಡು ನಂದು ಬರೆತಿರು ನಂದು ಪನ್ಪು ಲೆಕ್ಕ ಈ ಮೂರಿಗುಲ್ನ ಆರಾಧನೆ ಯಾನಿತಿ ಈತಿಡೀ ಊರು ಪೂರ ಪೋದು ಸುತ್ತು ತೂದು ಬತ್ತೆ ಯಾನು ಮಲ್ಲಾಯನೇ ಇಲ್ಲಲ್ಲ ಹಿಡ್ದು ಒಂಜಿ 10 ಪಜ್ಜೆ ನಡತ್ತನ ನಾನು ಹೆಣ್ಮಗಜೆ ತರವಾಡು ಇಲ್ಲಿ ತಿಕ್ಕುನು ಅವಳು ಒರಂಬ ಮೂರಿಗುಲ್ನ ಆರಾಧನೆ ಬಾರಿ ಶೋಕಡೆ ನಡಪುಂಡು ಅವು ಏಪಲ ಉಂತು ತುಚಿ ತುಂಬುಡ್ದೆ ನಡತ್ತು ನೋಡು ಎಂಕ್ ಈ ಪಾಡ್ದನ ತಿಕ್ಕದು ಈ ವಿಷಯದ ವಾಯನ ಹಿಡ್ದು ಬೊಕ್ಕ ಎಂಕ್ ಈ ವಿಷಯ ಗೊತ್ತಾಂಡು ಮಲ್ಲಾಯನವೇ ಎನ್ನ ಅಪ್ಪ ಇಲ್ಲದವೇ ಒಂಜಿ ತೋಟದ ಆಮೇಟ್ ಇಲ್ಲೂ ಇಲ್ಲ ಇನ್ನ ಯಾನ್ ಅಡೆ ನೇಮಗೆ ತೋ ಸರಿಪೋತೆ ಎಲ್ಲಿಡದು ಎನ್ನ ಪೊಪ್ಪನ ಕೈ ಬತ್ತೊಂದು ಯಾನು ಅಡೆಗೆ ನೇಮಗ್ ಪೋಯಿ ನಂಗೆ ಕಿನಿಲ ನೆನೆಪುಂಡು ಆಡ ಯಾನು ಗಮನಿಸಾಯಿನಾತು ಆಯ್ತು ಬುಕ್ಕಲ್ಲ ಯಾನ ಇನ್ನ ಬಗ್ಗೆ ಎಲ್ಲ ಪಾತಿರುಣದಾಲ ವಿಷಯ ಎಲ್ಲ ಕೇಂದ್ರಲ್ಲ ಇಜ್ಜಿ ಆಡ ಒಂದು ಆಯ್ನ ಹಿಡ್ದು ಬುಕ್ಕ ಯಾನ ಆಚರಣೆ ಮನ್ಪು ನೆನೆಪೋದು ತೀಯೆ ಸರಿ ಇತ್ತೆ ಇರೆಗೆ ಆ ಮೂಲಕ ಒಂಜಿ ಅಭಿರುಚಿ ಬತ್ತಂಡು ಪಂಡ ಯಾನ್ ಇರೆಗಿತ್ತು ವಿಷಯ ಪನ್ನೋಡು ದಾದ ನಾನು ಒಂದು ದಾಯನ್ನು ಪಂಡ ಎಂಕ್ಲ ಎನ್ನ ಮೂಲ ತರವಾಡು ಕೊಡ್ಡಿಯಮ್ಮೆ ಗೊತ್ತು ಪಂಡ ಕುಂಬ್ಳೆದ ಈ ಚಿಲಂಪಾಡಿದ ಒಂಜಿ ಇಂದು ಆಪುಂಡು ಅಪ್ಪಾಗ ಅವಳು ಎಂಕಿ ಈ ಚಿಲಂಪಾಡಿ ಪಡಿಪಿರೆ ವಣ್ಣುಂಡು ಕುಂಬ್ಳೆ ದರಸುಗು ಪಟ್ಟಗಟ್ಟು ನಂಚಿನ ಜಾಗ ಈ ಚಿಲಂಪಾಡಿ ಪಡಿಪಿರೆ ಸೀಮೆ ದರಸುಗು ಪಟ್ಟಗಟ್ಟು ಪಟ್ಟದ ಪಡಿಪಿರೆ ಏನಂದೆ ಇಂಕ ಒಂಜಿ ಬಾರಿ ಒಂಜಿ ಆಸಕ್ತಿದ ವಿಷಯ ತೋಜಿ ಎಂಕ್ಲೆಗ್ಲಕ್ಲೆ ಇಲ್ಲ ದಾದನ ಒಂಜಿ ದುಂಬುಡ್ದು ನಂದು ಅಪ್ಪಾಗ ಐನ ಬಗ್ಗೆ ಅನ್ವೇಷಣೆ ಮನ್ಪುಡು ನಂದು ಪನ್ನಾಗ ಯಾನ ಅಡೆ ಪೋಯೆ ಈ ಚಿಲಂಪಾಡಿದ ಇಲ್ಲು ಆ ಯಥಾಸ್ಥಿತಿ ಇಜ್ಜಿ ತುಂಬುದ ನೆಟ್ಟು ಆಂಡ ಯಾನ ಅಡೆ ತೂವಡು ನಂದು ಪೋಯೆ ಪೋದು ತೂನಗ ಈ ಒಂಜಿ ಗುಡಿತವುಲೈ ಈ ಮೂಜಿ ಮೂರಿಗಳು ಇನ್ನು ಎನ್ನ ಪುಸ್ತಕದ ಮುಖಪುಟ್ಟಿತ್ತನಂಚಿನ ಆ ಮೂಜಿ ಮೂರಿಗಳು ಇಚಿಲಂಪಾಡಿದ ಮೂರಿಗಳು ಆ ಮೂಜಿ ಮೂರಿಗಳು ಏನು ದೀದಿತ್ತೇರು ಅವಳು ಯಾನು ಕೇಂಡೆ ಒಂದು ಏನ ಸಂಗತಿ ಯಾನು ಸುರುವಾದ ಐನ ಗಮನಿಸಾಯಿನೆ ಅವು ದಾದಂದಕ್ಕೆ ಏನ ಬಂಡೇರು ಅವು ಇತ್ತೆ ತಾಲೇಜ ದುಂಬು ಕೆರೆ ಕಾಡೆ ತಿರ್ತು ಗುಂಡಿಗೆ ಹೋದ್ ಮೀದು ಬರೋಂದಿತ್ತ ಅಂಡದು ಅಪ್ಪ ಎಂಕಾಡು ಒಂದು ಮೂರ್ಲ ಬೋರ್ ಒಂದು ಕೆರೆಗೆ ಪೋದು ಮೀದು ಬರುವಂತ ಅಂದ್ಪಂಡ ಈ ಮೂರಿಲೇ ಪೋದು ಬರುವಂತ ಕೆರೆಗೆ ಪೋದು ಮೀದು ಬರೋಂದಿತ್ತ ನಂದು ಆನಿ ಪಂಡೇರಕ್ಲ ಅಂಚ ಆತ ಎಂಕಗಪ್ಪಾಗ ಈ ಇನ್ಫಾರ್ಮೇಶನ್ ದಾಲ ಗೊತ್ತಿಜತ ಅದ ಪಂಡೇರು ಯಾನೆನ್ನೆ ಮೂರ್ಲದ್ ಬೋರ್ಲಾದಿಪ್ಪು ಕೆರೆಗೆ ಪೋದು ಮೀದು ಬರಪ ಪಂಡನ ಏನಾಡ್ತ ನಂದು ಆಂಡ ಅಕ್ಕಲು ಆತೇನು ಉರಿತೊಂದೇರು ಅವುದಾದ ಪಂಡನ ಅವಳು ದುಂಬು ಈ ರೀತಿದ ಆಚರಣೆ ಅವನ್ ಇತ್ತು ಪಂಡ ಮೀ ಪುನಃ ಅಂಚಿನ ಆಚರಣೆ ಅವಳು ಆವೊಂದಿತ್ತಂಡು ಆ ಒಂಜಿ ಎಂಕ್ ದುಪನೋಲಿ ವಿಷಯದ ಪಂಡ ಆ ಸ್ಟೇಟ್ಮೆಂಟ್ ಬತ್ತಿಡದಾರ ಆ ಹೇಳಿಕೆ ಹಾಕ್ಲಿ ಹಿಡ್ದು ಬತ್ತಿಡದಾರ ಅವಲ್ಲ ದುಂಬು ಈ ಆಚರಣೆ ಆವೊಂದಿತ್ತಂಡು ನಂದು ಅವೇ ನಾನು ಅಲ್ಪಡ್ದೆ ಅನ್ಪಿದಣ್ಣ ಮಾತ ಬಾಕಿತ್ ಅನ್ವೇಷಣೆಗೆ ಸರಿ